ಈ ನಮ್ಮ ಪುತ್ತೂರದ ರಡ್ನೇ ಜಾತ್ರೆ ಐನೆಂಚಿನ ವಾಟ್ ಟಾಕ್ ವಾಟ್ ಯು ಟೆಲ್ ಮೀ ಅದೇ ನನ್ನ ಆತ್ಮೀಯ ಕಿಚ್ಚುಕು ಗೆಳೆಯ ಅವರು ಈಗ ಹಾಗೆ ಚೂರು ಪೆತ್ತ ಕೊದ್ಯಂ ಬ್ಯಾಪುಂಡು ಅಂಚನೆ ಕೀರ್ತನ್ ಗೌಡ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಉಂಟು ಅಂಚನೆ ಅವರಿಗೆ ಸಪೋರ್ಟ್ ಮಾಡ್ಲಿ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನು ಇನ್ನೊಂಜಿ ವಿಶೇಷ ವ್ಲಾಗ್ ಬರೋದಿಲ್ಲ. ಅದಾದ ಪಂಡ ಈ ನಮ್ಮ ಪುತ್ತೂರದ ರಡ್ನೇ ಜಾತ್ರೆ ಐನೆಂಚಿನ ಕಲ್ಲೆಗದ ಜಾತ್ರೋತ್ಸವಿನಿ ಅಂಚ ಕಲ್ಕುಡ ಕಲ್ಲುಟ್ಟಿ ನೇಮೋತ್ಸವಿನಿ ಉಂಡು. ಅಂಚೆ ಕಡೆ ಮಧ್ಯಾಹ್ನ ಪೋದು ಬೊಂಡ ಕೊರ್ದು ಕೈ ಮುಗಿದು ಬತ್ತನಿ ನಾನು ಅಂಚೆ ನೈಟ್ ಪೋಂದಿಲ್ಲ. ಫ್ರೆಂಡ್ಸ್ನಾಗ್ಲು ಪೂರ ಉಳ್ಳೇರಲ್ಲ ಜಾತ್ರೆದಲ್ಲಿ ಅಂಚೆ ವೈಟ್ ಮಂತ್ ಉಳ್ಳೇರೆ ಅಂಚೆ ಅಂತ ಪೋಂದಿಲ್ಲ. ಬೊಕ್ಕ ಐತೆ ಅಲ್ಪದ ಲಾಗ್ ಮಂಪುನೆ ಬಲೆ ಪೋದರ್ಕ ಗೈಸ್. ಯಾನು ರೀಚ್ ಆಯ ಕಲ್ಲೆಗನೆ ಮಸಾಗ ಮೂಲು ಅಂದ ಗಾಯಕರ ಶ್ರೀ ಶಾರದಾ ಮುಗುಲ್ನ ಸಾಂಗ್ ಒಂದು ಬಲಾಡಿ ಪೋದರ್ಕ ಕಲ್ಕೊಡ ದೈವವು ಪರಿವಾರ ದೈವಗಳು ಸಕಲ ಸಂಪತ್ತನ್ನು ಕೊಟ್ಟು ಕಾಪಾಡಲಿ. ತುಲೆ ಫ್ರೆಂಡ್ಸ್, ಕ್ರೌಡ್ ತುಲೆ ನಮ್ಮ ಇತ್ತೆ ದೇವಸ್ಥಾನಕ್ಕೆ ಪೋದು ಬರ್ಕ ಬಲೆ ಇತ್ತೆ ತುಲೆ ನಮಕ್ ಉಲೈ ಪೋಡುದು ಬಂಡ ಮಸ್ತ್ ರಶ್ ಮಸ್ತ್ ಕ್ರೌಡ್ ಉಂಡು. ತುಕ ಬುಕ್ಕ ಪೋಡು What talk? ವಾಟ್ ಯು ಟೆಲ್ ಮೀ Nonsense. ಸ್ಪೆಷಲ್ ಪ್ಲೇಸ್ ಇಸ್ ದಟ್ ಕಲ್ಲೆಗ. ಅಖಿಲರೇ ಹೆಂಚುಂಡು ಪ್ರೈಸ್ ಇಜ್ಜ ಪ್ರೈಸ್ ಸುದನು ಮತ್ತ ನಮ್ಮ ಜೊತೆ ಈಗ ಅಖಿಲೇಶ್ ಶೆಟ್ಟಿ ಅವರು ಭೇಟಿಯಾಗಿದ್ದಾರೆ. ನನ್ನ ಆತ್ಮೀಯ ಕಿಚ್ಚುಕು ಗೆಳೆಯ ಅವರು ಈಗ ಆಗ ಫ್ರೆಂಡ್ಸ್ನವರೆಲ್ಲ ಸಿಗ್ತಾರೆ ಅಂತ ಹೇಳಿದ್ದಲ್ಲ ಜೊತೆ ತಿಕ್ಕದೇರು ಎಲ್ಲ ಫ್ರೆಂಡ್ಸ್ ಫ್ರೆಂಡ್ಸ್ನಾಗ ಪೋಯಿರಿಲ್ಲಡೆ ನಮ್ಮ ಅಖಿಲ್ ಮೂಲುಳ್ಳೆ ಬಲೆ ಆಡಂಜೂರು ಅಂತ ಪಾತಿರ್ಲಿ. ಹಾಯ್ ಹಲೋ ನಮಸ್ಕಾರ. ಯಾನಿಕೈ ನಮಕಿದ ಕೀರ್ತನ್ ಗೌಡ ಉರಮಾಲ್ ಬೇರೆ ತಿಕ್ಕಿರಂತೆ ಯಾನನ್ನ ನಕಲೆ ನೊಟ್ಟಿಗಿತ್ತೆ. ಸೊ ಅಂತ ಅಂಚಿಂಚಿ ತಿರ್ಗನಾಗ ಬೇರೆ ತಿಕ್ಕಿರಿ ಅಂಚಿಂಕ್ಲ ಒಟ್ಟಿಗಿತ್ತ ಅಂಚನೆ ಕೀರ್ತನ್ ಗೌಡ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಉಂಟು ಅಂಚನೆ ಅವರಿಗೆ ಸಪೋರ್ಟ್ ಮಾಡ್ಲಿ. ನಮ್ಮ ತುಳುನಾಡದ ಜವನಿ ಅಂಚನೆ ಯಾರನ್ನ ಇನ್ಸ್ಟಾಗ್ರಾಮ್ ಪೇಜಲ್ಲಿ ಉಂಟು ಅಂಚನೆ ಯಾರನ್ನ ಇನ್ಸ್ಟಾಗ್ರಾಮ್ ಪೇಜ್ ಸೇಮ್ ಪುದಾರ್ ಕೀರ್ತನ್ ಗೌಡ ಉರಮಾಲ್ ಪಂದೆ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಫಾಲೋ ಮಾಡ್ತೀವಿ. ಅಂಚನೆ ಯಾರನ್ನ ರೀಲ್ಸ್ ಮಾತ ಮಂತೀರು ಅಂಚನೆ ಮಾತೇರ್ನೆಲ್ಲ ತಿಲ್ಪೇರೋಸ್ಕರ ಆರು ರೀಲ್ಸ್ ಮಾತ ಮಂತೀರು ಅಂಚ ಅವರಿಗೆ ಎಂತ ಸಪೋರ್ಟ್ ಮಾಡ್ಲಿ. ಓಕೆ ಇಂಕ್ಲೆ ಸಂತೆ ಮಾತು ತಿರ್ಗಿರು ಅಂಚೆ ಸಂತೆ ಮಾತು ತಿರ್ಗೋಡತಿ ಹೋದ್ ಬರ್ತಿಂಕ್ಲ. ಓಕೆ ಥ್ಯಾಂಕ್ ಯು ಬಾಯ್ ಬಾಯ್. ಪುಂಡ್ಯಾ ಫುಲ್ಲ ಜಿ ಅಂಕುಲ್ ಒಂದೆ ಜಾತ್ರೆಗೆ ಲೈಟ್ ಪಾಡೋಡಿ ಕೊಡ್ಚು ಮಲ್ಲ ಲೈಟ್ ಚೂರು ಪಾಡು ತೋಜತೆ ಎತ್ತಲೆಕ್ಕ ದೋಚು ಅಂಚೆ ಕೀರ್ತನ್ ಗೌಡ ಊರಮಲ್ಲ ಎಲ್ಲರೂ ತಿಕ್ಕೇರು ಎನ್ನಲ್ಲ ಇಲ್ಲಿ ಕಿನ್ನಿ ಒಂದು ಯೂಟ್ಯೂಬ್ ಉಂಡು ಅಖಿಲೇಶ್ ಶೆಟ್ಟಿ ಬಂದು ಎನ್ನೆಲ್ಲ ಸಪೋರ್ಟ್ ಮಂತ್ಲಿ. ಓಕೆ ಥ್ಯಾಂಕ್ ಯು. ನಮ್ಮ ಇಂಕ್ಲತ್ತೆ ಸಂತೆ ಮಾತೊಂದು ತಿರ್ಕೊಂಡು ಬರ್ರೆ ಉಂಡು. ಓಕೆ ಬಾಯ್ ಬಾಯ್. ಹಾಗೆ ಚೂರು ಪೆತ್ತ ಕೊದ್ಯಂ ಬ್ಯಾಪುಂಡು ಆತಿ ವಿಷಯ ಬಲೆ ನಮ್ಮ ಸಂತ ತಿರ್ಗ ಎಂಕ್ಲೊಟ್ಟಿಗಿತ್ತೆ ಅದೇ ఈరోజు లాగుడు వాళ్ళేది ముద్దే అయ్యో రాచిగిద ముద్దే అండి మూడు తుప్పలి
ಗಾಯ್ಸ್ ಫೈನಲಿ ನಮ್ಮ ಲಾಗ್ ಎಂಡ್ ಬಂತದಲ್ಲ